ಕೇನೆ ಗರ್ಪರೆ ಯಾರು ತಜೆ ಪೇರು ಯಾನ್ ಗರ್ಪೆ ಒಂದು ಕಾಟ ಅವೆಂಚ ಗೊತ್ತಾಪುಂಡು ಒಂದು ಕಾಟ ಕೇನೆಗೆ ಗಾಯ್ಸ್ ದುಂಬ ದಾಖಲು ಮತ್ತ ಕೇನದ ಪುಂಡಿ ಮಲ್ತದ್ದು ಆಟಿಡು ಅಟ್ಟದಿಂಜ ಓದಿತ್ತೇರ ತೂವಲಿ ಗಾಯ್ಸ್ ಕೈಟ್ ಕತ್ತಿ ಉಂಡು ಕತ್ತಿ ಹತ್ತು ಕೊಟ್ರೆ ಕಿಂಜ ಕೇನೆ ಪಲೆಂಚೆ ಪುಂಡು ಸೂರಂದ ಲೆಕ್ಕನೆ ಒಂದು ಪುರ ತುಳುನಾಡದ ಯೂನಿಕ್ ರೆಸಿಪಿ ಗೋಸ್ಕರ ಮಾತ್ರ ಇಡೆಂಕ್ಲದ ಮಲ್ಪೊಡಿಂದ ಅಲೆಜ್ಜಿ ಎತ್ತ ದಂಡನ್ಲ ನೀರ್ಡ್ ಪಾಡ್ದೆ ಕೈ ಮಲ್ಪರೆ ಹಾಪಣ್ಗೆ ಎಂಚ ರೆಸದ ಬಕ ಬೈಪಾವಡು ಮುಂಡಿದ ತಪ್ಪು ಪಾಡ್ದು ಅವು ತಪ್ಪು ಮುಂಡಿ ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಸೊ ಈ ನಮ್ಮ ಪೋಂದುಲ್ಲ ಕೇನದ ಪುಂಡಿ ಮಲ್ಪರೆಗ್ ಸೊ ಆಟಿಡ್ ಸ್ಪೆಷಲ್ ಆದ ಕೇನದ ಪುಂಡಿ ಮಲ್ಪೇರು ಸೊ ದುಂಬುಪುರ ಮಲ್ತಂದಿತ್ತೇರು ಇನ್ನು ಆ್ಯಕ್ಚುಲಿ ನಿಕ್ಲೆಗ್ ಅವು ಎಂಚ ಮಲ್ಪುನು ಪ್ರತಿಯೊಂದು ಈ ವಿಡಿಯೋ ಬರ್ಪುಣು ಸೊ ತೊಜಪವರೆಗೋಸ್ಕರ ಇನಿ ಕೇನದ ಪುಂಡಿ ಮಲ್ಪರೆಗೆ ಕೇನೆ ನಾಡ್ರೆಗ್ ಪೋಂದುಲ್ಲ ಇನಿ ಅಮ್ಮಲ ಒಲ್ಲೇರು ಏನ ಪತಂದರ್ ಕತ್ತಿ ಬೊಕ್ಕ ಕೊಟ್ರೆ ಬರ ಪತಂದೇರು ಕೇನೆ ಗರ್ಪರೆ ಯಾರು ತೊಜಪೇರು ಯಾನ್ ಗರ್ಪೆ ತೂಕ ಗಾಯ್ಸ್ ಕೇನದ ಪುಂಡಿ ಎಂಚ ಆಪುಂಡು ಬಂದು ಏರ್ಪ ಪಾಲ ಮಲ್ಚಾರು ಪಾಲ ಮಲ್ತದೆ ಸಪೋರ್ಟ್ ಮಲ್ಪಲಿ ಪೋಯಿ ನಮ್ಮ ಬಲೆ ಇಲ್ಲದಲ್ಪನೆ ಕೇನೆ ಸೂರನ್ಪುರ ತೂವರೆ ಒಂಜೇ ಏಲ ಕೆಪ್ಪುಂಡು ಗರ್ಪನ ಮಸ್ತ್ ಜಾಗ್ರತೆ ಇದ್ದು ಗರ್ಪಡ ಆಪುಂಡು ಕೇನೆ ಎಡ್ಲ ಕಾಟ್ ಕೇನೆ ಬೊಕ್ಕ ಎಡ್ಡೆ ಕೇನೆ ಉಂಡುಗೆ ಒಂದು ಕಾಟ ಕಾಟ್ ಕಾಟ್ ಅವು ಎಂಚ ಗೊತ್ತಾಪು ನೀರಿಗೆ ಎಡ್ಡೆ ಕೇನೆ ಕಾಟ್ ಕೇನೆ ಅಂತ ಗೊತ್ತಾಪುಂಡು ಅಲ್ಲ ಒಂದು ಕಾಟ್ ಕಾಟ ಕಾಟ್ ಒಂದು ಕಾಟ ಅವೆಂಚ ಗೊತ್ತಾಪು ಗೊತ್ತಾಪುಂಡು ಒಂದು ಕಾಟ ಕೇನೆಗೆ ಗಾಯ್ಸ್ ಒಂದೆಲ್ಲ ಕಾಟೆ ಪೂರ ಕಾಟೇನ ಮಾಡಿ ಕೇನದ ಪುಂಡಿ ಏನಕ್ಕೆ ಮಲ್ಪುಂಡು ಐತ ಬಗ್ಗೆ ನೀ ಪನ್ಲಿ ಕೇನದ ಪುಂಡಿ ತಿನ್ನಾರೆ ಮಲ್ಪ ಇಡ ಬಲ್ಲಿ ಇಡಲಿ ಕೇನದ ಪುಂಡಿ ಸ್ಪೆಷಲ್ ಆಟಿಡ್ ದಾಯಗ್ ಮಲ್ಪುನು ಬೊಕ್ಕ ಅವು ಅಟ್ಟೋಡು ಪಾಡು ಬೇರೈತಿ ಅವು ಏನಾಯ್ತ ವಿಷಯ ಏನು ದುಂಬ ದಾಖಲು ಮತ್ತ ಕೇನದ ಪುಂಡಿ ಮಲ್ತದ್ದು ಆಟಿಡು ಅಟ್ಟದಿಂಜ ಓದಿತ್ತೇರ ತೂವಲಿ ಗಾಯ್ಸ್ ಕೈಟ್ ಕತ್ತಿ ಉಂಡು ಕತ್ತಿ ಹತ್ತು ಕೊಟ್ರೆ ಕಿಂಜ ಸೊ ನೆಟ್ಟಿತ್ತ ಗರ್ಪರೆ ಕೇನೆದ ಕೇನೆ ಓ ಗಾಯ್ಸ್ ಮೂಲೊಂಜಿ ಎಡ್ಡೆ ಕೇನೆ ಉಂಡುಗೆ ದೂರ ಕಟ್ಬಾರ್ದು ಕಾ ಅಂಚತ್ ಬಾರಿ ಡೇಟ್ ಉಂಟು ಒಯ್ಪರ್ಚಿ ಒಯ್ತನ್ನ ಕಡ್ಡಿಂಡು ಒಯ್ತನ್ನ ಕಡ್ಡಿಂಡು ಜಾಸ್ತಿ ಉನ್ನಟ್ಟಿದ್ದು ಆಗ್ತದೆ ಒಂದೆಂಚಿನ ಎಡ್ಡೆಕೇನೆ ಅಲ್ಲ ಎಡ್ಡೆ ಕೇನೆ ಗಾಯ್ಸ್ ತೂವಲಿ ಗಾಯ್ಸ್ ಎಡ್ಡೆ ಕೇನೆ ಸೊ ಕೇನೆ ಎಪ್ಪಲ ಇಂಚೆ ಎಪ್ಪುಂಡು ತೂವಲಿ ಕೇನೆ ಎಪ್ಪಲ ಇಂಚೆ ಎಪ್ಪುಂಡು ಸೂರಂದ ಲೆಕ್ಕನೆ ಒಂದು ಮೂಲ ಪೊಲ್ಪಡ ಗಿಡ ಟೆಪ್ಪಡತ ನೆತ್ತ ದಂಟನ್ಲ ಕೈಪ್ ಮಲ್ಪೆರತೆ ನೆತ್ತ ದಂಟನ್ಲ ಕೈಪ್ ಮಲ್ಪರೆಗ ಆಪುಂಡು ಗಾಯ್ಸ್ ಸೊ ಒಂದು ಪುರ ತುಳುನಾಡದ ಯೂನಿಕ್ ರೆಸಿಪಿ ಕೇನದ ಪುಂಡಿ ಪುರ ವರ್ಷಕ್ಕೆ ಹೊರ ಮಲ್ಪುನು ಆಟಿಡ್ ಮಾತ್ರ ಒಂದುಲ ಎಡ್ಡೆ ಕೇನೆಗೆ ಗಾಯ್ಸ್ ತೂಲೆ ಎಂಚ ಉಂಡು ಬಂತು ಪುಡಂತಿಕಂಡ ಅಮ್ಮ ತುಲೆ ಯಾರು ಭಯಂಕರ ಒಲ್ಲೇರ ಅಮ್ಮ ಅವ್ರು ಅತ್ತ ಕಿನ್ನಿ ಕಿನ್ನ ಚೈಂಕಟ್ಟು ಮಲಮಲ್ಲ ಅವ್ರು ಮಲಮಲ್ಲ ಅಂಡ ಲಾಯ್ಕ ಮುಂತುಲೆ ಈ ತಿಕ್ಕಂಡು ಕೇನೆ ಒಂದು ಕಿನ್ನ ಗಡ್ತನ ಬರ್ಪೇರ್ಸದ ಅಲ್ಲಿದ್ದಿ ಬೊಕ್ಕ ಕೇನೆ ಒಂದು ಕಾಟಿಕೇನೆ ಒಂದು ತೂವಲಿ ಫುಲ್ಲು ಬೇರುಂಡು ಬೊಕ್ಕ ಫುಲ್ಲು ಬ್ಲ್ಯಾಕ್ ಆದಿಪ್ಪುಂಡು ದಂಟ್ರ ನೆತ್ತ ಒಂತೆ ಬ್ಲ್ಯಾಕ್ ನೆತ್ತ ತುಲಿ ಒಂತೆ ವೈಟ್ ಆದ್ ಸೊ ಒಂದು ಎಡ್ಡೆ ಕೇನೆ ನೆತ್ತ ಮಾತ್ರ ಕೇನೆದ ಪುಂಡಿ ಮಲ್ಪರೆ ಆಪುನು ನೆತ್ತ ಮಲ್ಪರೆಗ ಆಪುಜಿ ಇಂದೆಡ್ಡೆನ ಅಮ್ಮ ಕೆಲವು ಎಡ್ಡೆ ಕೇನೆ ನಾಡಿ ಎರ್ತುಲಿ ಟೋಟಲ್ ನಮ್ಮ ಕೀಸ್ ಸಿಕ್ಕಂಡು ಸೊ ಒಂದು ಮಲ್ಪರೆಲ್ಲ ಮಸ್ತ್ ಬಂಗೊಂಡು ಆತ ಪನ್ಪುನ ಸುಲಭ ಎಜ್ಜಿ ಸೊ ಒಂದು ಎಂಕುಲ್ ದಯ ಮಲ್ಪನ್ ಪಂಡ ನಮ್ಮ ನಿಕ್ಲೆಗ್ಲ ತುಳುನಾಡದಕ್ಲೆಗ್ ಸೊ ಮಾತೆರೆಗ್ಲ ಒಂಜಿ ಗೊತ್ತಾವೋಡು ಕೇನೆದ ಪುಂಡಿ ಎಂಚ ಮಲ್ತೊಂದಿತ್ತೇರು ದುಂಬುದಕ್ಕುಲು ಸೊ ಅವು ಏನಕ್ಕೆ ಮಲ್ತೊಂದಿತ್ತೇರು ಒಂದು ಯೂನಿಕ್ ಐನ ರೆಸಿಪಿ ಸೊ ಐತ ಬಗ್ಗೆ ನಿಕ್ಲೆ ಗೊತ್ತಾವೋಡು ಸೊ ಐಗೋಸ್ಕರ ಮಾತ್ರ ಇಡೆಂಕ್ಲದ ಮಲ್ಪೊಡಿಂದ ಅಲೆಜ್ಜಿ ಸೊ ಐಗೋಸ್ಕರ ಒಂಜಿ ಮಲ್ಪೊಂಡು ಎತ್ತ ದಂಡನ್ಲ ನೀರ್ಡ್ ಪಾಡ್ದೆ ಕೈಪ್ ಮಲ್ಪರೆ ಹಾಪಣ್ಗೆ ಎಂಚ ಅವೇನು ಸಣ್ಣ ಮುರಿದು ಉಪ್ಪು ಪಾಡ್ನು ಒಂಚೂರು ನೀರು ಮೈಪುನು ಉಪ್ಪು ಪಾಡ್ದು ಇಪ್ಪುನು ನೀರು ಪಾಡ್ದು ಇಪ್ಪುನ ಇತ್ತೆ ಗೂಂಜಿ ಪುರ ಪಾಡ್ದು ಅಂಚೆ ಅಂಚನೆ ಸೇಮ್ ಅಂಚೆ ಸಣ್ಣ ಮುರೋಡು ಸಣ್ಣ ಪಂಡ ಒಂದು ಒಂಜಿ ಇತ್ತು ತುದ್ದದಲ್ಲ ತಂಡೆ ಮೂರು ಲೆಕ್ಕ ನೀರು ಪಾಡ್ದು ಇದು ಬಗ್ಗೆ ಎಲ್ಲ ಕೈ ಮಲ್ಪೋಡು ದೀಪಾವಳಿ ದಪ್ಪ ಕಣ್ಣೆಡು ಬಾರಿ ಸೋಕಾಪುಂಡು ಕೇನದ ಕೈಪು ಈಗ ಮಿಕ್ಸ್ ಏನ ಪಾಡ್ರಂಡ ದಾಲ ಪಾಡೋಡು ನಿಚ್ಚ ಪಾಡುವೇರು ಪೆಲತರಿ ಪಾಡುವೇರು ಪದಂಗಿ ಪಾಡುವೇರು ಆಯ್ಕಾಪು ಅಂಚನೆಲ್ಲ ಇವರೇ ಗಾಯ್ಸ್ ಇಂಚಿತ್ನ ಪೂರ ಉಂಡು ಕೆಲವು ಯೂನಿಕ್ ರೆಸಿಪಿ ಚಾರುಣ್ ಮಾರಾಯ ಎನ್ನಾರ ಸೊಂಟ ಕೊಡೆ ಯಾನು ಲಕ್ಕರ್ನೆ ಆಪುಜಿಂದ ಎಂದ ಎಂಕಲ್ಲ ಜಾಲ್ಡೆ ಇಡೇಗು ಪೂರ ಗುದ್ದುದು ತೂವಲಿ ಒಂದು ಅಂತೆ ಮಲ್ಲ ಉಂಡು ಕಂಡೆ ನೆತ್ತ ಸೊ ಇತ್ತಿತ್ತು ಮಲ್ಲ ತಗೊಂಡು ಏತ್ ಮಲ್ಲ ಆಪುಂಡು ಒಂದು ನೆಡ್ಲ ಮಲ್ಲ ಆಪುಂಡ ಬೊಕ್ಕ ನೆಡ್ಲ ಮಲ್ಲ ಆಪುಂಡ್ಗೆ ಗೈಸ್
ಒಂದು ಪೊಟ್ಟ ಕೊಟ್ಟ ಅಲ್ಲ ಕಾಟ ಎಡ್ಡೆಯ ಎಡ್ಡೆ ಉಂತುಲೆ ಗಾಯ್ಸ್ ಎಡ್ಡೆ ಕೇನೆ ಎತ್ತಿದ ಮಲ್ಲ ಆಪುಂಡು ಅದು ಒಂದು ಕೇನೆದ ಅಮ್ಮ ಇರೆಗ್ ನಿಕ್ಲೆಗೆ ಎಂಚ ಗೊತ್ತು ಒಂದು ನೆತ್ತ ಪುಂಡಿ ಮಲ್ ಪರೆ ಆಪುಂಡು ಇಂದು ಏರನೆ ಒಂಜಿ ಕಂಡು ಹಿಡಿದು ನಾನು ಕಂಡು ಹಿಡಿದಿನ ಆದಿ ಹಿಡ್ದು ಬೈದಿನಕ್ಲೆ ಕಂಡು ಕಂಡು ಹಿಡಿದು ಹಿಡಿದ್ನ ಇತ್ತದಕ್ಲತ್ತು ದುಂಬುದಕ್ಲೆ ಗಾಯ್ಸ್ ಎಂಕುಲು ನೆತ್ತ ವಿಡಿಯೋ ಮಲ್ಪುನು ಇಂಚಿತ್ನ ಪೂರ ಇತ್ತಿಂಡು ದುಂಬು ರೆಸಿಪಿ ಬಂದು ನಿಕ್ಲೆಗೆ ಒಂದು ತಜಪಾರೆಗೋಸ್ಕರ ಸೊ ಐಗೋಸ್ಕರ ಮಾತ್ರ ಅಂಚದೆ ಏರ್ಪಡ ಸಬ್ಸ್ಕ್ರೈಬ್ ಮಲ್ಚಾರು ಫಾಲೋ ಮಾಡ್ತದೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ತದೆ ಗಾಯ್ಸ್ ಒಂದು ಲೇತ್ ಮಲ್ಲ ಉಂಡು ಸೊ ನನ್ನತ್ತ ಜನರೇಷನ್ ದಕ್ಲಿಗೆ ಇಂಚಿತ್ನ ಪೂರ ದುಂಬು ದಾಕಲು ಮಲ್ತೊಂದಿತ್ತೇರು ಫುಡ್ ಪೂರ ಇಂದು ಬಂದು ಗೊತ್ತಿಪ್ಪುಜಿ ಸೊ ಐಗೋಸ್ಕರ ಒಂದು ತೆರಿಪವರೆಗೋಸ್ಕರ ನಮ್ಮ ವಿಡಿಯೋ ಮಲ್ಪುನು ಸೊ ಒಂದು ಯುನೀಕ್ ಆಯ್ನ ತುಳುನಾಡದ ರೆಸಿಪಿ ವರ್ಷಗ್ ವರ ಮಾತ್ರ ಮಲ್ಪುನು ಗಾಯ್ಸ್ ಇದು ಐಗೋಸ್ಕರನೇ ಫಾಲೋ ಮಾಡ್ತದೆ ಸಪೋರ್ಟ್ ಮಲ್ಪನೆ ಅಂತ ಅನ್ಪುನು ಪತ್ರಡ ಮೇನಿ ಮಲ್ಪರೆತ್ನ ತೇವುದೇರೆಲ್ಲ ತೂವಲಿ ಭಾರಿ ಶೋಕ ಆತನ ನೆಟೆ ಸೊ ನೆಕ್ಸ್ಟ್ ವೀಡಿಯೋಡು ಪತ್ರಡದೆಲ್ಲ ವೀಡಿಯೋ ಮಲ್ಪುಗ ಪಾಡ್ಗ ಕೆಲವು ಜನ ಕೇಂದಿತ್ತಾರೆ ಎಸ್ ತೂವಲಿ ಗಾಯ್ಸ್ ಫೈನಲಿ ನಮಕ್ ಈತ್ ಕೇನೆ ತಿಕ್ಕಂಡು ತೂವಲಿ ಎಡ್ಡೆ ಕೇನೆ ಸೊ ಲಾಯ್ಕ್ ಮತ್ತೆ ನೆತ್ತ ಕೇನೆ ಪುಂಡಿ ಮಲ್ಪುಗ ಸೊ ನೆತ್ತ ಕೇನೆದ ಪುಂಡಿ ಮಲ್ಪರೆಗ್ಲ ಅದು ಸುಲಭ ಎಜ್ಜಿ ಸೊ ಮಸ್ತ್ ಬೇಲೆ ಉಂಡು ಗಾಯ್ಸ್ ಪನ್ಪುನ ಸುಲಭ ಎಜ್ಜಿ ಸೊ ಅವು ಎಂಚ ಬಂದಿಕ್ಲೆಗ್ ವೀಡಿಯೋಡ್ ಗೊತ್ತಾಪುಂಡು ಒಂಜಿ ನೆಕ್ಸ್ಟ್ ಪಾರ್ಟ್ ಬರ್ಪುಂಡು ನೆತ್ತ ರೆಸಿಪಿದ ಸಪ್ರೇಟ್ ಸಬ್ಸ್ಕ್ರೈಬ್ ಮಲ್ತೊಂದು ಇತ್ತೇನೆ ಸೊ ನೆತ್ತ ನನ್ನ ಏನ ಪೂರ ಮಲ್ಪರೆ ಉಂಡು ನೆಟ್ నేను పూరద్దే పిరేసారండు నేను కడదెత్తదు నేను పూర పిరేసోడు పొర్లు మల్తదు పిరేసదు బక బైపావడు ముండిದ ತಪ್ಪು ಪಾಡ್ದು ಅವು ತಪ್ಪು ಮುಂಡಿ ಮೂಂಡಿದ ತಪ್ಪು ಪಾಡ್ದು ಬೈಪಾರು ಗೌದ ತಪ್ಪು ಮೂಂಡಿದ ಮುಂಡಿದ ತಪ್ಪು ಪಾಂಡ ಅವು ಕಿರ್ಮುಜಿ ಬಕ ಲಾಯ್ಕ್ ಬೈಪುಂಡು ಐಕ್ ಅವೇ ಮರ್ದು ಅವೇ ಮಾಡುದು ಕೇನೆ ಸೊ ಕೆಲವು ಬೇಲೆ ಉಂಡು ಸೊ ಅವು ಪೂರ ಬೇಲೆ ಮಲ್ತದೆ ನೆಕ್ಸ್ಟ್ ಕೇಂದ್ರ ಪುಂಡಿ ಮಲ್ಪುನು ಸೊ ನೆತ್ತ ರೆಸಿಪಿದ ವಿಡಿಯೋ ಬರ್ಪುಂಡು ಪಾರ್ಟ್ 2 ಸೊ ಏರ್ಪ್ರ ನಮ್ಮನ್ನೆಲ್ಲ ಫಾಲೋ ಮಾಡ್ದು ಸಪೋರ್ಟ್ ಮಾಡ್ದು ಸಬ್ಸ್ಕ್ರೈಬ್ ಮಲ್ಜರ್ ಗಾಯ್ಸ್ ಫಾಲೋ ಮಾಡ್ತದೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಲ್ಪ್ಲಿ ಒಂದು ಮಲ್ಮಲ್ ಇಂಚಿತ್ತು ನಾನು 10 ಕಂಡ ತಿಕ್ಕಂಡ ಈತ ಚಿತ್ನ ಕಂಟೆಂಟ್ ಪೂರ ಬರೋಂದಿಪ್ಪುಂಡು ಸೊ ನೆಕ್ಸ್ಟ್ ಪಾರ್ಟ್ ಸಿಕ್ಕ ಅದ ಮುಟ್ಟ ಮಾತಾಡಕ್ಲೆ ಟಾಟಾ ಬಾಯ್ ಬಾಯ್